ಹಾಯ್ ಹಲೋ ಮಾತೆರೆಗ್ಲ ನಮಸ್ಕಾರ ಮಲ್ಪನ ಅಶ್ವಿನ್ ಬಿರುವ ಜಾರ್ಕಲ್ ಮುಂಡ್ಲಿ ಲಾಸ್ಟ್ ವಿಡಿಯೋ ನಮ್ಮ ಮೈಂಡ್ ಬೊಕ್ಕ ಲೈನ್ ಎಂಚ ಕಂಟ್ರೋಲ್ ಮಲ್ಪನ ಪಂಡದು ಐಟ್ ತೋಜದಿತ್ತ ಇನ್ನಿತ್ತ ವಿಡಿಯೋ ನಮ್ಮ ಶೇಡಿಂಗ್ ಬೊಕ್ಕ ಸ್ಕೆಚಿಂಗ್ ದ ಬಗ್ಗೆ ನಿಗ್ಲ ಏನ್ ಪಣಕೋ ಅಂದ್ರಲ್ಲ ನಮ್ಮನ ಪೂರಾ ಡ್ರಾಯಿಂಗ್ ಸ್ಟಾರ್ಟ್ ಆವ್ನು ಲೈನ್ ಬೊಕ್ಕ ಕರ್ವ್ ಹೊಡ್ದು ಒಂದು ರಡ್ಡೆನ ಯೂಸ್ ಮಾಡ್ತದ್ದು ನಮ್ಮ ಬೇತೆ ಬೇತೆ ಫೌಂಡೇಶನ್ ಎಂಚ ಡ್ರಾ ಮಲ್ಪನ ಪಂಡತೆ ನಿಗ್ಲೆಗೆ ಏನ್ ಪಣ್ಣೋದು ಅವ್ರಿಗೆ ಸ್ಕೆಚಿಂಗ್ ನಿಗ್ಲೆಗ್ ಪೆನ್ಸಿಲ್ ಪತ್ತನೈತ ಮಿತ್ತು ಡಿಪೆಂಡ್ ಆಪ್ ಪಂಡ ಇಂಚ ಪಂಡ ತಂಜಿ ಎಕ್ಸಾಂಪಲ್ ತುಲೆ ಒಂದು ಹಾರ್ಡ್ ಒಂದು ಮೀಡಿಯಂ ಒಂದು ಲೈಟ್ ಒಂದು ಲೈನ್ ದಾದೊಂಡ ನೆಟ್ ಹಾರ್ಡ್ ಲೈಟ್ ಎಂಚ ಮಲ್ಪ ಮಂಡ ಪೆನ್ಸಿಲ್ನು ಒತ್ತೋದು ಪತ್ತಂಡ ಹಾರ್ಡ್ ಬೊಕ್ಕ ಪೆನ್ಸಿಲ್ ಚೂರು ಲೂಸ್ ಬಿಟ್ಟು ಒಂದು ಮೀಡಿಯಂ ಒಂದು ಲೈಟ್ ಒಂದು ನಿಗ್ಲೆಗ್ ಶೇಡಿಂಗ್ ಯೂಸ್ ಆಗ ಮತ್ತೆ ಹಾರ್ಡ್ ಮೀಡಿಯಂ ಲೈಟ್ ಒಂದೇನು ಯೂಸ್ ಮಾಡ್ತದೆ ನಮ್ಮೊಂದು ಲೈನ್ ಒಯ್ಪುನ ಅಂಡ ಮತ್ತೆ ನಮ್ಮ ಸ್ಟಾರ್ಟಿಂಗ್ ಪೆನ್ಸಿಲ್ನು ಚೂರು ಹಾರ್ಡ್ ಮಲ್ತದ್ದು ಒತ್ತೋಡು ಒಕ್ಕ ಪೆನ್ ಲೂಸ್ ಮಲ್ತಂದು ಬರೋಡು ಫಸ್ಟಿಗೆ ನಮ್ಮ ಪೆನ್ಸಿಲ್ನ ಹಾರ್ಡ್ ಮಲ್ತದ್ದು ಮೂರ್ತಲೆ ಮೂಲ್ ಡಾರ್ಕ್ ಆಂಡ್ ಮೀಡಿಯಮ್ ಲೈಟ್ ಅಂಚೆನೆ ಪ್ರಾಕ್ಟೀಸ್ ಮಾಡ್ತಂದು ಒಂದು ಒಂಜೇ ಲೈನ್ ಇಡು ನಮ್ಮ ಒಂದೇನು ಮೂಜ ಎಲ್ಲ ಮಲ್ತತುಲೆ ಹಾರ್ಡ್ ಮೀಡಿಯಮ್ ಲೈಟ್ ಹಾರ್ಡ್ ಮೀಡಿಯಮ್ ಲೈಟ್ ಹಾರ್ಡ್ ಮೀಡಿಯಮ್ ಲೈಟ್ ಒಂದು ತೈಕ್ ನಮ್ಮ ಶೇಡಿಂಗ್ ಮಾಡ್ಬೇಕು ತುಲೆ ಮುಲ್ಪ ಹಾರ್ಡ್ ಬರ್ತದೆ ಮುಲ್ಪ ಮೀಡಿಯಂ ಬರ್ತದೆ ಮುಲ್ಪ ಲೈಟ್ ಬರ್ತದೆ ತುಲೆ ಇಂಚನೆ ಉಲ್ಟಾ ಇತ್ತ ಅವೇನೇ ಯೂಸ್ ಮಾಡ್ತದೆ ಒಂಜಿ ಡ್ರಾಯಿಂಗ್ ಮಲ್ಪ ಒಂದು ಈತ ನಮ್ಮ ಇನ್ನಿತ ವಿಡಿಯೋಡು ಈತ ಕಲ್ತ ನೆಕ್ಸ್ಟ್ ವಿಡಿಯೋಡು ನನ್ನೊಂಜಿ ಡ್ರಾಯಿಂಗ್ ದ ಬೇಸಿಕ್ ದ ಬಗ್ಗೆ ನಿಗ್ಲಿಗೆ ಪಂಡದು ಕೊರೊಂದುಲ್ಲೆ
ಏರು ಚಾನಲನ್ನು ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಪ್ಲೀಸ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಚನೆ ಮಾತೆರೆಗ್ಲ ಶೇರ್ ಮಲ್ಪ್ಲೆ ಥ್ಯಾಂಕ್ ಯು.